ಹಲೋ ಮಾತೆರ್ಲೆಂಚೊಲ್ಲರು ಯಾನ್ ಮಸ್ತ್ ಹುಷಾರುಲ್ಲೆ ಇನ್ನಿದಾದ ಪಂಡ ಆಟಿ ದಮಸೆ ಬಲೆ ಬಲೆ ಪೋಯಿ ಮರ್ದು ಬರ್ಕ ಮರ್ದು ಬರ್ಕ ಅಂದ್ ಬಾರಿ ಬಾರಾಸಿಡ್ ಪೋತೆ ಅಂಡ ಅವಳು ತೂನಗ ಇಂಕ್ ಮಮ್ಮೆ ಪರ್ರೆ ಬೊಚ್ಚಿ ಬೊಚ್ಚಿ ನಾನು ಅವು ಆ ತೆರೆಗ್ ಆ ತುಂಡೆ ಎಂಕ್ ಬೊಚ್ಚಿ ಕಾಯ್ಪೆದ ಚಿನ ಬೀಜದ ಚುಲ್ಲ ಹಾಕದು ಬರಲಿ ಆಟಿದ ಅಮಸ್ಸೆದಾನಿ ಮಾತ್ರ ದಾಯಿ ಕಸೈ ಪರಡು ಪಂಡ ನಮ್ಮ ದುಂಬುರ್ದಿಂಚಿಲ ಆಟಿದ ಅಮಸ್ಸೆ ಒಂಜಿ ಮಸ್ತ್ ವಿಶೇಷಪೂರ್ಣವಾದ ದಿನಗೆ ದುಂಬುರ್ದಿಂಚಿನ ಕಾಲದಿಂಚಿನ ಬರೋಣಿತ್ತಂಗೆ ಪರ್ಪಿನ ಮರ್ದು ಅವು ದುಮ್ನಾನಿ ಪಗೆಲ್ಡೆ ಪೋದು ಮರನ್ನು ಗುರ್ತು ಪತ್ತದು ಬರೋಡ್ಗೆ ದಾಯ ಪಂಡ ಮಾದಾನಿ ಕಾಂಡೆ ಸೂರ್ಯ ಉದಯ ಆವೋಡು ದುಂಬೆ ಕಾಂಡೆ ಪುಲ್ಯ ಕಾಂಡೆ ಬೇಗ ಪೋದು ಕೆತ್ತೆ ಪತ್ತೊಂಬತ್ತದು ಮರ್ದು ಮಲ್ತದು ಪರೋಡ್ಗೆ ದಾಯ ಪಂಡ ಐಟ್ ಔಷಧೀಯ ಗುಣ ಮಸ್ತುಂಡುಗೆ ಆನಿದ ದಿನಕ್ಕೆ ಔಷಧೀಯ ಗುಣ ಮಸ್ತ್ ಇಪ್ಪುಂಡ್ಗೆ ಆ ಮರಟ್ ಅಂಚಾದ್ ಐತ ಕಸಾಯಿ ಪಂಡ ನಮಕೆ ಡ್ಯಾಂದ್ ಎನ್ನ ಕಸಾಯಿ ಪರ್ದಾಂಡ್ ನಿಕುಲ್ ಪೂರ ಪರಿಯಾರ ಕಸಾಯಿ ಪರ್ದಾದ್ ಕೆಲವೇರು ಬೆಲ್ಲ ತಿನ್ಪೇರು ಕೆಲವೇರು ಬೀಜ ತಿನ್ಪೇರು ಅಂಚ ರಡ್ಡ್ ಬೀಜ ತಿಂದು ಕೊಲ್ನಿ ಮರ್ದು ಪರ್ದು ಒಂತೆ ಪೊರ್ತು ಬಿಡ್ದು ಮೆತ್ತದ ಗಂಜಿ ತಿನ್ನೋಡ್ಗೆ ಬಲೆ ಮೆತ್ತದ ಗಂಜಿಗೂ ಚೂರು ನೆಯ್ ಪಾಡೋಡ್ಗೆ ಮೆತ್ತದ ಗಂಜಿ ದಾಯ ಮಲ್ಪುವೆರ್ ಪಂಡ ಅವು ಮಸ್ತ್ ತಂಪು ಮರ್ದು ಪರ್ದು ನಮಕ್ ತಂಪಾವಡು ಪಂದು ಮೆತ್ತದ ಗಂಜಿ ಮಲ್ಪುನು ನಿಕುಲ್ಲ ತಿನ್ಲಿ.